ಕಾಂತಾರ ಬಾಂಧವ್ರು ಕಿದೆರ್ದು ಬೊಕ್ಕರಿ ಕೊನೆ ಬೊಕ್ಕ ಎಂಕಲ್ನ ಬಾಂದ್ ಕೂಟ ಪೋಯಿ ಅವು ಮ್ಯಾಟ್ ಮಲ್ಪೊಳಿ. ಅಂದ್. ಎಂಕಲೆ ಪುದರ್ ಅತ್ತೆ ಒಂಜಿ ಇಲ್ಲ ಪುದರ್ ಬಾರಿ ಕೂಟೋಡ್ಲ ಎಂಕಲ ಒಂಜಿ ಬಾಂಧವ್ರು. ಕೊಲಗೈ ಗೊರ್ನ ಭಾಸ್ಕರ್ ಗೊರ್ನ ಕುಟ್ಟಿರುಂತಿ ಅವು ಬಾಂಧವ್ರದ್ದು ಕುಟ್ಟಿ ಮನ್ಪುನ. ಖಾಲಿ ಕುಟ್ಟಿ ಮನ್ಪುಜಿ. ಖಾಲಿ ಗುಟ್ಟಿ. ನಾನು ಒಂಜೇ ಸಪ್ತ ಬನ್ನಿ ಸಂಬು ಉಂತಡೆ ಬನ್ನಿ. ಇವರು ಬಡ್ಕ ಅಂತೀನಿ. ಆತೊಂಜಿ ಇರೆಡ ಒಂಜಿ. ಆರು ಅಲ್ತ ದನಿ ಉಂಡು. ಸತೀಶ್ ಶೆಟ್ಟಿ ಅಂದು. ಆರು ಬತ್ತನ ಪುಗ್ಗಿಯಲ್ಲಿ ಬುಟ್ಟಿರು. ಇರನ್ ಜನನೇ ನಾಯಕರು ತೂವರ ಸಪ್ರೋಲ್ಲ ಯಾನ್ ಪಂಡಿ ಬಿಟ್ಟು ಉಂಟು ನಾನು ತಣಿಸಿದ ಬತ್ತೇನೆ. ದೈವಲು ಉಂಡತೆ ಕೋಲ್ಬು ಎರು ಬೋಡಂದೆ ಬಂಡೇರು ಯಾನ್ ಬೊಡ್ಚಿ ಬಂಡೆ ಐಕ್ ದೈವಲು ಇಜ್ಜಿ ಎರು ಬೋಡು ಎಂಕುಲು ಲೈಕ್. ಪುದರ್ ಮೋಡೆ. ಮೋಡೆ. ಎಂಕುಲು ಬೈಂದೂರು ಸೈಡ್ ಎಂಕುಲು ಒಂಜಿ ಸಾಹೇಬರ ಗಂಟೆ ಕಂದಿನಿ. ಎಂಕುಲು ಮುಲ್ತ ಲೆಪ್ಪುನು ಬೋಲೆ ಆಂಡ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ರ ತೋನಿಪ್ನ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ವೀಕ್ಷಕರೇ, ನಮ್ಮ ಇನ್ನಿ ಕಾಂತಾವರ ಬಾಂಧಟ್ಟುಡುಲ್ಲ. ಕಾಂತಾವರ ಬಾಂಧಟ್ಟು ಕಂಬಳ ಕುಟ್ಟಡು ಬಾರಿ ಒಂಜಿ ಪುದರ್ ಮಲ್ತನ ಕಂಬಳದ ಇಲ್ಲು. ಸರಿಸುಮಾರು ಒಂಜಿ 50 ವರ್ಷದ ಕಂಬಳ ಇತಿಹಾಸ ಈ ಇಲ್ಲಗುಂಡು. ಬಳ್ಳದೆಲ್ಲೆ ವಿಭಾಗ, ನಾರದೆಲ್ಲೆ ವಿಭಾಗಡ್ ಬಾರಿ ಆತ ಸ್ಪರ್ಧೆ ಮಲ್ತು ಬಾರಿ ಆದ ಮೆಡಲ್ ಮಲ್ತನ ಒಂಜಿ ಇಲ್ಲು ಕಾಂತಾವರ ಬಂದಟ್ಟು. ಬಲ್ಲೆ ಇಲ್ಲದೊಳೈ ಪೋಯಿ ಅಕ್ಲೆನ್ ಪಾತೆರ್ಪಕ ಅವತ್ತಂದೆ ಅಕ್ಲೆನ ಕಿದಟ್ ಇತ್ತೆ ಓಪುರ ಎರು ಉಂಡು ಐನ್ಪುರ ಇನ್ನಿತ್ತ ವಿಡಿಯೋಡು ತೂವೊಂದು ಬರ್ಕ. ಸರ್, ನಮಸ್ತೆ. ನಮಸ್ತೆ. ಎಂಚೊಲ್ಲರ್ ಸರ್? ತೊಂದರೆ ಸೌಖ್ಯ. ಕಮಲಾಪುರ ಮುಗಿಂಡ್. ಕಮಲಾಪುರ. ಇತ್ತೆ ಎಂಚ ಒಂದುಂಡು ಕಮಲ ಸುರಾಯರ ನನಲ ಮಸ್ತ್ ಟೈಮ್ ಉಂಡು. ಉಂಡು. ಏಪಲ ಕಮಲಡ್ ಬಿಸಿ ಇಪ್ಪರ್ ಇತ್ತೆ. ಅದೇ. ಇತ್ತೆ ಇತ್ತೆ ಎಂಚ ಒಂದುಂಡು ಕಮಲ ಇಜ್ಜ? ಇತ್ತೆ ಕಮಲ ಜನ ನೆತ್ತ ಬೇಲೆ ಮತ್ತೆ ಬಿಸಿ ಇಪ್ಪುಡೆ ಸಾಗುವಲ್ದ ಮತ್ತೆ ಬೇಲೆ. ಬಿಸಿ ಇಪ್ಪುಂಡು ತೋಟದ ಬೇಲೆ ಮತ್ತೆ. ಮರಿಯಲ್ಲ ಒಂಜಿ ಆಯ್ತ ಬೇಲೆ ತಾನೆ ಇಟ್ಟುಪ್ಪು. ಕಂಡಪುರ ದತ್ತದ. ಕಂಡಪುರ ದತ್ತದ ಬಿತ್ತುದಾನ್ ಪುರ. ಪನ್ಲೆ, ಈರೆನ ಒಂಜಿ ಕಮಲ ತಂಡಗ್ ಸರಿ ಸುಮಾರು 50 ವರ್ಷದ ಇತಿಹಾಸ ಉಂಡು. ಎಂಕಲ್ನ ಒಂಜಿ ಕಮಲ ಅಮ್ಮೇರ್ನೊಟ್ಟು ಸೇರ್ದ ಒಂಜಿ 50 ವರ್ಷದ ಇತಿಹಾಸ ಉಂಡು. ಅಮ್ಮೇರ್ನ ಫಲ ಸ್ಟಾರ್ಟ್ ಮಲ್ದಿನಿ. ಐದ ಕಮ್ಮೇರು. ಬೊಕ್ಕ ಈರೆ ನಡ್ತೊಂದುಲ್ಲ. ಆಯ್ತು can ಐದು ಬೊಕ್ಕ ಎಂಕುಲು ಪೂರ ಒಟ್ಟುಗಿತ್ತೆ ಜೋಕುಲು ಊರ್ದಾಕುಲು ಎಂಕುಲು ಮತ್ತೆ ಸೇರ್ದು ಕಮಲ. ಅಪಗ 50 ವರ್ಷ ಪಿರವು ಇರ್ನ ಅಮ್ಮೇರ್ ಪೂರ ಕಮಲ ನಡ್ತೊಂದಿಪ್ಪುನಾಗ ಅಕ್ಲೆಗ್ ದಾಯ ಒಂಜಿ ಕಂಬ್ಳ ಕೂಟಗ್ ಬರೊಡೊಂದು ಇತ್ತಿನ ಐನ್ ಮಿನಿ ದಾದಂಡ ಇರೆಡ ಪಂತೆರ ಪಂಡ ಐತ ದುಂಬು ಏರಾಂಡ ಏರು ತಾಂಕೊಂದಿತ್ತೆರ್ ಇರ್ನ ಫ್ಯಾಮಿಲಿಡ್? ಅವು ಸರಿ ಗೊತ್ತಿಜ್ಜಿ, ಅದೇ ದಪ್ಪನ ಇರ್ಲು ಇತ್ತ. ದತ್ತೊಂದಿಪ್ಪುನಾಗ ಅಮ್ಮೇರ್ನಕುಲು ನೆಟ ಕೈತಲ್ ಮತ್ತೆ ಕೆಲವು ಕಮಲನ ಗಿಡ ಒಂದಿತ್ತೆರ್ ಬೊಕ್ಕ ಕಮಲ ಕಮಲನತೆ ಅಂಚ ಪೂರ ಗಿಡ ಸ್ಟಾರ್ಟ್ ಮಲ್ತೇರು. ಇಲ್ಲಲೇ ಇತ್ತಲ್ಲ? ಇಲ್ಲಲೇ ಇರ್ಲು ಇತ್ತ. ಇರೆಗ್ ಪನ್ಲೆ, ಇರೆಗ್ ಸಹಜವಾದ ಅಮ್ಮೇರ್ ಏರು ತಾಂಕೊಂದಿತ್ತೆರ್, ಕಮಲಗ್ ಪೋವೊಂದಿತ್ತೆರ್. ಇರೆಗ್ ಅವತ್ತೊಂದು ಬೇತೆ ದಾದಾಂಡ ಜಾಸ್ತಿ ಒಲವಾದ್ ಕಮಲನ್ ಮುಂದುವರ್ಸಾವನ ಒಂಜಿ? ದಾಲ ಇತ್ತಿಜ್ಜಿ ಎಂಕ್ಲೆ ಬಂದು ಅಮ್ಮೇರು ಬಂದು ಯಾನ್ ಕಮಲ ಬಡ್ಚಿಂದಾರ್ ಬುಡ್ದಿತ್ತೆ. ಅಂಚೆ ಎಂಕಲ್ನ ದೇವ್ರು ಕೋಲ ಅನಗ ಕೇಂಡ ದೈವಲು ಉಂಡತೆ ಕೋಲ್ ಬು ಎರು ಬೋಡಂದೆ ಬಂಡೇರು ಯಾನ್ ಬೊಡ್ಚಿ ಬಂಡೆ ಐಕ್ ದೈವಲು ಇಜ್ಜಿ ಎರು ಬೋಡು ಎಂಕುಲು ಲೈಕ್ ಜವಾಬ್ದಾರಿ ಇಲ್ಲ ಎರು ಕಟ್ಟೋಡೆ ಬಂದೇರು ಅಂಚೆ ಇತ್ತೆ ಮುಂದುವರ್ಸೊಂದುಲ್ಲ. ದೈವ ದೇವರನ ಆಶೀರ್ವಾದ ಇತ್ತೆ ನಿಕ್ಲೆಗ್ ತಿಕ್ಕುದುಂಡು, ಅಂಚನೆ ಎರು ಕಟೊಂದು ದುಂಬು ಪೋವೊಂದುಲ್ಲ. ಪನ್ಲೆ, ಇತ್ತೆ ಆ ಕಾಲಡ್ ವಾ ಪೂರ ಎರು ಇತ್ತುಂಡು ಕಮಲ ಕೂಟಡ್ ಒಂಜಿ ಫೇಮಸ್ ಆಯಿನ ಎರು ಪಂಡ ಈರ್ ಎಲ್ಲೆ ಇಪ್ಪುನಗ ಇರ್ನ ಅಮ್ಮೆರ್ನ ಕಾಲದ ಅಮ್ಮೇರ್ನಕುಲು ಪುದರ್? ಒಂಜಿ ಕುಟ್ಟಿಯರು ಒಂದು ಇತ್ತನು. ಮೂಲೆ ಎರ್ಮೆದ ಕಂಜಿಗೆ ಅದು ಎಂಕ್ಲೆ ಕರೆಕ್ಟ್ ಗೊತ್ತಿಜ್ಜಿ. ಆ ಕುಟ್ಟಿಯರು ಒಂದು ಇತ್ತಂದ್ರೆ ಅವಿನ ಗಿಡ ತಂದು ಸ್ಟಾರ್ಟ್ ಮಾಡ್ತಾರೆ. ಐಟ್ ನೆಟ ಮತ್ತೆ ಪುದಾರೆಡ್ಡೆ ಬತ್ತನು. ಐಟ್ ಬೊಕ್ಕ ಕೆಲವು ಎರ್ಲು ಪೈರ್ ಒಂದು ಕಣ ಒಂದು ಗಿಡ ಒಂದು ಇತ್ತೇರು. ಐಟ್ ಬೊಕ್ಕ ಯಾನೊಂಜಿ ಇದೆ ತಂಡೆ ಮುಲ್ಪನೆ ಒಂಜಿ ಕಾಲು ಮಾಡ್ರನೆ ಆಯ್ತು ಅವೇನು ಗಿಡ ಐಟ್ ಎಂಕ್ಲೆ ಮಾಡ್ರೆ ಸ್ಟಾರ್ಟ್ ಆಂಡ್ ಐಟ್ ಮಸ್ತ್ ಮಾಡ್ಲಾತನು. ಅವೇನು ಬೊಕ್ಕ ಕಾರ್ಲಾಗ ಜೀವಂತ ಅಡ್ಡೆ ಅಂತಾರೆ ಕೊರಿಯ. ಐಟ್ ಬೊಕ್ಕ ಒಂಜೆಟ್ ಒಂಜೇರು ಎಂಕುಲು ದೆತ್ತೊಂದು ದೆತ್ತೊಂದು. ಗಿಡ ಒಂದೇ ಅಲ್ಲ. ಇತ್ತೆ ಈರ್ ವಾಯಿಸವಿಡ್ದ್ ಒಂಜಿ ಕಮಲ ಕೂಟಡ್ ಆಕ್ಟಿವ್ ಆದ್ ಸತತವಾದ್ ಪಾಲ್ ಪಡೆಯೊಂದುಲ್ಲರ್ ಸರ್. ಪಂಡ ಇರ್ನ ಅಮ್ಮೆರ್ನ ನಂತ್ರಗ್. ಒಂಜಿ 90 ನ ಇಸ್ವಿ ಸ್ಟಾರ್ಟ್ ಆಲ್ದ. ಈರ್ ಒಂಜಿ 90ನೇ ಇಸವಿಡ್ದ್ ಈರ್ ಸ್ಟಾರ್ಟ್ ಮಲ್ತೊಂದು. ಬೊಕ ಈರ್ ಕಂಬಳವರ ಉಂತಾಯೆರ್ ಪಂಡರ್, ಅವು ಏಪ ಉಂತಾಯೆರ್? ಉಂತಾಯಿನ ಮಂಡ ಅವು ಎಂಕುಲು ನಾಲ್ಕೈದು ವರ್ಷ ದುಂಬರ ಬೊಡ್ಚಿನ ಉಂತಾಯಿತ್ತ. ಎರು ಕೊರಿಯತೆ ಐಕ್ ಬೊಡ್ಚಿ ನಾನು ಎರು ಬೊಡ್ಚಿ ಅಂಚ ಬೊಕ್ಕ ಕೂಡ ಎಂಕುಲು ದೈವಡ್ ಕೇರ್ನಗ ದೈವ ಬೋಡೆ ಉಂಟು. ಇತ್ತೆ ಅಪಗ ಕುಡ ಶುರು ಮಲ್ತೆ ಏತ್ ವರ್ಷ? ಇದು ಬೊಕ್ಕ ಕಂಟಿನ್ಯೂ ಎರು ಉಂಡು ಎಂಕ್ಲೆಡ. ಇತ್ತೆ ಆ ಕಾಲಡ್ ಎರು ಗಿಡವನಕ್ಲು ಪೂರ ಏರಿತ್ತೆರ್ ನಿಗಲ್ನ ಎರುನು ಏರು ಗಿಡಾತೆರ್ ಆನಿಡ್ದ್ ಇಡೆ ಮುಟ್ಟ? ಎಂಕ್ಲೆ ಸುರು ಗಿಡ ತಿನ್ನಿ ಕಾರ್ಯ ಸಂಜೀವನಿ ಗಿಡ ಅದೇರು. ಪಂಡ ಇರ್ನ ಅಮ್ಮೆರ್ನ ಕಾಲಡ್? ಅಮ್ಮೆರ ಕಾಲುള്ള ಗಿಡ ಅದೇರು. ಬೊಕ್ಕ ಜಯಕರ ಮಡಿವಾಲೆ. ನಕ್ರೆದ. ನಕ್ರೆದಾರ್ ಬೊಕ್ಕ ಮಾನಿ ಸಂಜಾನ್. ಮಾನಿ ಸಂಜೀವನ್ನೆ, ಕುಟ್ಟಿ ಶೆಟ್ರು. ನಕ್ರ ಮಂಜುನಾಥ ಗಿರಜ್ಜೆ. ನಕ್ರ ಮಂಜುನಾಥೆ. ಬೊಕ್ಕ ಗುರುಪ್ರಸಾದ್ ಕೋಟೆ. ಗುರುಪ್ರಸಾದ್. ಬೊಕ ಇತ್ತೆದ ನೆಟ್ ಏರ್ ಪೂರ? ಇತ್ತೆ ಏರೊಂದು ಜಿಬ್ರಿ ಕೆಲ ಜನ ಪತ್ತೊಂದುಲ್ಲ. ಪೋಯಿ ಸರಿ ಕುಡ್ಲದ ನಕ್ಷತ್ರನ ಉಂಡ ನಕ್ರ ಗಿರೀಶ್, ವಿಶ್ವನಾಥ್ ಬೈಂದೂರು. ಮರೋಡಿ ಸೀಡ್ದರು. ಮರೋಡಿ. ಹಾ. ಜಾಸ್ತಿ ಮೆಡ್ಲ್ ಬಂಡಾರೆ ಗುರುಪ್ರಸಾದ್ ಕಾಂತವರು. ಅವ್ನು ಕೆಲವು ನೆನಪು ಬರ್ಬಿಟ್ಟು ಇವತ್ತು ಮಸ್ತ್. ಈತ್ ವರ್ಷ ಒಂಜಿ 5 ವರ್ಷದ ಇತಿಹಾಸ ಉಂಡು ನಮ್ಮ ಕಂಬ್ಳ ತಂಡಗ್. ಒಂಜಿ ಏತ್ ಮೆಡಲ್ ಆತುಂಡು ಸರ್ ಈತ್ ನೆಟ ಇರೆಗ್ ಗೊತ್ತುಂಡ? ಎಂಕ್ಲೆ ಎಲ್ಲ ಒಂಜಿ 102 ಮಿತ್ತ್ ಮೆಡ್ಲ್ ಅವಿ ಅಮ್ಮೆರ್ ದಿಂಚ ಎಂಕ್ಲೆಗ್ 100 ಮೆಡ್ಲ್ ಜಾಸ್ತಿ ಅವು. ಇತ್ತೆ ವಾ ವಿಭಾಗಡ್ ಪೂರ ಪಾಲು ಪಡೆಯೊಂದರ್ ಈತ್ ವರ್ಷಡ್? ಫಸ್ಟ್ ಗೆಲ್ಯ ನಾಯಡ್ ಗಿಡದ ಐಟ್ ಮಲ್ಲ ಬಲ್ಲಡ್ ಗಿಡ ನಾಯಡ್ ಗಿಡದ ಐಟ್ ಬೊಕ್ಕ ಬಲ್ಲಡ್ ಎಲ್ಲಿಟ್ ಗಿಡದ ಮೂಜಿ ಗಿಡ. ಪಲೈಡ್ ನನಲ? ಇಜ್ಜಿ, ಪಲೈಡ್ ಗಿಡ ದಿಜ. ಸರ್, ಇತ್ತೆ ಕಿದೆಟ್ ಏತ್ ಎರು ಉಂಡು ಸರ್ ಈ ವರ್ಷ? ಈ ವರ್ಷ ರಡ್ಡ್ ಕಂಟೆನ್ ಗಿಡ ಉಂಡು, ರಡ್ಡ್ ಕಂಜಿಲ ಎಲ್ಯ. ಅವೆನ್ ಗಿಡ ಉಂಡು ಅಂದಾಜು ಇಜ್ಜಂಗಲ್ಲ. ಅಲ್ಲಿ ದುಂಬಾರ್ದ ಬಕ್ಕ. ಇತ್ತೆ ಇರ್ನ ಕಂಬ್ಳ ನಡಪುನ ಪಂಡ ಆತ್ ಸುಲಭ ಇಜ್ಜಿ. ತಂಡಡ್ ಮಸ್ತ್ ಜನ ಬೋಡು. ತಂಡದಕ್ಲ ಏತ್ ಜನ ಉಲ್ಲೆರ್, ಅಕ್ಲೆನ ಸಹಕಾರ ಪೂರ ಎಂಚ ಉಂಡು ಸರ್? ಸಾಟಂಜಿ 10 15 ಜನ ಉಲ್ಲ. ಬೊಕ್ಕ ಸಹಕಾರ ಮಾತೆರ್ನಲ ಉಂಡು. ಬೊಕ್ಕ ಎಂಕಲ್ನ ಮೆಗ್ಗೆ ಬಲ ಇವತ್ತ ಮಾತೆರ್ಲ ಬರ್ಪ ಕಂಬ್ಳಗ. ಮಾತೆ ಎಡ್ಡೆ ಸಹಕಾರ ಮಾತೆರ್ನಲ ಉಂಡು. ಇಂಬೆರೆನ ಯಾನ್ ಮಾತಾ ಕಂಬ್ಳಡ್ ಒಂಜಿ ಪ್ಯಾರನ ಒಂಜಿ ಪರಿಚಯ. ಆರು ಎಂಕುಲು ಜೋಕುಲಾಟಿ ಜವನೆರ್ ಮಾತ ಒಟ್ಟು ಸೇರ್ನಂಚ ಕಂಬ್ಳಗ ಉಲ್ಲೆರ್. ಬೊಕ್ಕ ಆನಿರ್ದಿಂಚ ಕಂಟಿನ ಆರ್ನ ಜೋಕುಲು ಆರ್ಲ ಮಾತ ಬರೊಂದುಲ್ಲೆರ್. ಸರ್, ಈರ್ನ ಪುದರ್? ಇನ್ನ ಕಾಂತವಾರ ನೋನ ನಾಯ್ಕರು. ಪನ್ಲೆ, ಏತ್ ವರ್ಷದ ಯಾನ್ ಕಮ್ಮಿ ಬಂಡ ಎಂಗ್ ಮೇರೆ ಪರಿಚಯ ಐತಿಜಿ. ಯಾನ್ ಶುರು ಸ್ಟಾರ್ಟ್ ಮಲ್ಪೊಡೆ ಸೊ ಫಸ್ಟ್ ಹಿಡ್ದು ದಾದ ಬಂಡ ಎಂಕುಲು ತನ್ನ ಟಿವಿ ದೋಕಲ್ ಬೈದಾರು ಎಂಕಲ್ ಕಾಂತಾರ ಬಂದರು ದೆಯ್ಯ ದೇರು ನೆನೆತೊಂದು ಸ್ಟಾರ್ಟ್ ಮಲ್ಪುಗ. ಇಂಚಿಡ್ದು ಕಾಂತೇಶ್ವರಿ, ಅಂಚಿದು ಪಾಲಾಡ್ಕ ಪುತ್ತಿಗೇಡು ಸೋಮನಾಥ ದೇವರು ಅರಕ್ಲು ನೆನೆತೊಂದು ಎಂಕುಲು ಕಂಬಳದ ಬಗ್ಗೆ ಅಕುಲು ಗಂಧ ಬಂದು ಹೋಗ್ಬೇಕು ಅಲ್ತೆ ಸ್ಟಾರ್ಟ್ ಮಲ್ಪೊಡು ನಾನು. ಅಂಚಾದ್ ಯಾನ್ ಎಂಕ್ ಮೇರ ಪರಿಚಯ ಐತಿ. ಮೇರ ಅಪ್ಪೆಲ್ ಇಡ್ತೆ ಅಂಡೇಳು. ಎಂಕ್ ಮೇರ ಅಮ್ಮೇರು ಕುಕ್ರ ಪೂಜಾರಿ ಉಪ್ಪುನ ಆರ್ ನಮ್ಮ ಪಲಯ ಬಾಪೂಜಾರಿ. ಬಾಪೂಜಾರಿ ಏರ್ಲು ಉಪ್ಪುನ ಕಂಬಳ ಪೋಂದಿಲ್ಲ ಅದ ಕಿഞ്ഞತೆ ಮುಗಲ ಜೋಕುಲೆಕ. ಅದಕ್ಕೆ ಮದ್ಮೆ ಆದಿಲ್ಲ. ಅದಕ್ಕೆ ಯಾನ್ ಒಂದು ಒಂಜಿ ರಡ್ಡ್ ಮೂಜಿ ವರ್ಷ ಬೊಂಬೈಗ್ ಪೋಯೆ. ಮೇರ ದೋಸ್ತಿನೊಟ್ಟುಗು ಪೋದು ಮೇರ್ ಕಳಪಡಿ ಅವ್ಲು ಪೋದು ಮೂಜಿ ಕುಡ ಬತ್ತೆ ಕುಡ ಇಂಟ್ರಿ ಆಯ್ ಬಾಂದೊಟ್ಟು. ಇಂಟ್ರಿ ಆದ್ ಬನ್ನಗ ಮೇರ್ ಉಲ್ಲೆರ್ ಬಾಂದೊಟ್ಟು. ಮೆರೆಗ್ಲೆನ ಪರಿಚಯ ಅಜ್ಜಿ. ಎಂಕ್ಲಾರ್ನ ಪರಿಚಯ ಅಜ್ಜಿ. ಬೊಕ್ಕಂಜಿ ಕಂಬಳ ಪೋದಾನಗನೆ ಒಂದಿನ ಬಾರಾಡಿ ಕಂಬಳ ಬುಡ್ದಿತ್ತೆ. ಬಾರಾಡಿ ಕಂಬಳ ಅಲ್ಪ ಎಂಕುಲು ಒಂಜಿ ಕೊಲಕೆ ಕೊರ್ದು ಕುಟ್ಟೇರು ಉಂಡು. ನಾಯ್ಕರ ಕಂಬಳ ಬರ್ಪಾರ ದುಂಬರ ಒಂಥರ ತನ್ ಹಾ ಬರ್ಪೆ ನೆಕ್ಸ್ಟ್ ಕಂಬಳ ಹೋಗ. ಅಂಚೆ ಮೇರ್ನೊಟ್ಟಿಗೆ ನಂಗೆ 34 ವರ್ಷ. 34 ವರ್ಷ. ಐರ್ ದುಂಬು ಮೇರ ದೊಡಪ್ಪ ಬಾಪೂಜಾರಿ ಪಂಡ ಪುದರ್ ಒಂದೇ ಅಕ್ಲು ಎಲ್ಲೂ ಅಲ್ಪ. ಆ ಕಾರಣಂತೆ ದೆಯ್ಯದೇರ್ನ ಮುಲು ಮುಲ್ತಾನೆ ಪುದರ್ ಮುಲ್ತಾನೆ. 34 ವರ್ಷ ಅಕ್ಲೊಟ್ಟು ಒಂಜಿ ಲೆಕ್ಕ ಒಂಜಿ 2 ವರ್ಷ ಇತ್ತು. ಅಂಚೆ ಒಂಜಿ 40 45 ವರ್ಷದ ಸರ್ವಿಸ್. ಎಂಕಿತ ವಯಸ್ಸಿತ್ತೆ 55 55 ಒಂದುಂಡು. ಪಂಡ 10 12 ವರ್ಷಡ್ದೆ. ಒಂತೆ ವರ್ಷ ಬೊಂಬೆ ಇತ್ತೆ. ಬೊಕ್ಕ ಒಂಜಿ ಕಂಬಳ ಬೊಕ್ಕ ಜೋಕುಲು ನಾಲ್ ಜೋಕುಲು. ಜೋಕುಲ ಕಂಬಳನೆ. ಕಂಬಳ. ಬೊಕ್ಕ ಅವೇ ಮುಲ್ತ ಎರು ಪಂಡ ಕಾಂತಾರ ಬಾಂದೊಡ್ತಿರು ಕಿದೆರ್ದು ಬೊಕ್ಕರಿ ಕೊನೆ. ಬೊಕ್ಕ ಎಂಕಲ್ನ ಬಾಂದ್ ಕೂಟ ಪೋಯಿ ಬಿಟ್ಟು ಅವು ಮ್ಯಾಟ್ ಮಲ್ಪೊಳಿ. ಅಂದ್. ಎಂಕಲೆ ಪುದರತೆ ಒಂಜಿ ಒಂಜಿ ಯಾರು ಸದ್ದಾಮ್ ಅವಲ ಮುಲ್ತಾನೀರು ಅವಲ ಬಾರಿ ಮ್ಯಾಟ್ ಮತ್ತೆ. ಪುದರ್ ಸದ್ದಾಮ್. ಏರು ಸದ್ದಾಮ್. ಬೊಕ್ಕೊಂಜಿ ಮೋಡೇರು. ತ್ರಿಸಾಲ್ ಅಡ್ಡಬಲ. ಅಂದ್ ಗೊತ್ತಾಂಡ್. ಆರು ಮುಲ್ತು ಕೊನ ಇದ್ದ ಬೊಕ್ಕನೆ ಆರು ತೋಜಿ ಬತ್ತಿನ ಅಡ್ಡಬಲ. ಐದು ಬೊಕ್ಕ ಕೊಲಕೆ ಕೊರ್ನ ಕುಟ್ಟಿ. ಕುಟ್ಟಿ. ಭಾಸ್ಕರ್ ಕೊಟ್ಟೆ. ಅಂದ್. ಅವು ಇಂಗ್ಲು ಬಲ್ಲೂರು ಕಿಂಜೆಟ್ ನಾಡು ಕಿಂಜೆ ಮಸ್ತ್ ಪ್ರೈಸ್ ಮಾಡಿದ್ವಿ. ಅವೇನು ಕೊಲಕೆ ಕೊರಿಯ ಅವು ರಡ್ಡು ಮೂಜಿ ವರ್ಷ ಉಂತೆ ರೀತೆ. ಪೋಯಿ ವರ್ಷ ಅವು ಕನಪಾಲ ಪ್ರೈಸ್ ಮಾಡ್ತೀನಿ. ಒಕ್ಕಡೆ ಕೊಲ್ಲಿ ಹೊಸ ಕಂಬಳಡಿ. ಅಂದ್. ಪ್ರೈಸ್ ಮಾಡ್ತೀನಿ. ಬೊಕ್ಕ ಐದು ಬೊಕ್ಕ ಎಂಕುಲು ಒಂಜಿ ಸಂಬು ಇರುತ್ತೆ ಬಾರಿ ಪೋಖ್ರಿ ಮಲ್ತು ಅಂತ ಮೇರ್ನ ಮಲ್ಲ ಮಗ ಕೊಂಚ ಆರ್ಡರ್ ಬರ್ತದೆ. ಒಂದು ಏತ್ ಟೈಮ್ ದ ಪಿರವು? ಅವನ್ 2 3 ವರ್ಷ 4 ವರ್ಷ ಪಿರ ಪೋದು ತಗಲು ಕೂರ್ನಿ. ಎಂಕುಲು ಕಿಂಜೆಟ್ ಪ್ರೈಸ್ ಮಲ್ದಿಲ್ಲ ಅವು. ಈಗ ಮನದಾನಿ ಪುತ್ತೂರದ ಕಂಬಳ ಬರ ಮುಕುಲು ದೆಕ್ಕರಂದು ಕೊನಗ ತೋಡು ಅಲ್ಪ ಶಂಕದಿ. ಒಂಚೂರು ಮಿಸ್ಟಿಕ್ ಜೋಕುಲತಿ. ದಾದನ ಮೇರ್ ಬೊಬ್ಬೆ ಬರಕ್ ಮಿತ್ತು ಇಂಚಿನ ತಾರ್ದು ಬಾರಿ ಜೋರಾಯ್ತು. ಮನದಾನ ಕಂಬಳ ಬಿದ್ದಾನ ತೂಪೆ ನೆತ್ತಿರು ಕುಜಲಿಜ್ಜಿ ಇರುತ್ತ. ಈ ಬಾಲ್ಯದ ಗರ್ವ ಪಾದೆಗೆ ತಾಡ್ದು. ಮೇರು ಬತ್ ಕಟ್ಬಾರ್ದು ಬಾಯಿ ಮಸ್ತ್ ಪೆಟ್ಟುಬೇಡ ಅವು ಬಾಯಿ ಬರ ಫಸ್ಟ್. ಅವನು ಬೋಲ್ದು ಗೊತ್ತು ಕೊರಿಯ ಎಂಕನ ಈ ಕಾಂತಾರ ಬಾಂದೊಟ್ಟು ಕಿದೆರ್ದು ಪೋಯಿ ನೀರು ಪೈಲ್ ಪಂಡ ಒಂಜಿ ಮಾತ್ರ ಬೊಕ್ಕ ಪೂರ ಪ್ರೈಸ್ ಮಾತ್ರ. ಪೂರಲ ಎಡ್ಡೆ ಪುದರ್ ಕಾಣದ. ಪೂರ ಎಂಕಲ್ನ ಈ ಬಾಂದೊಟ್ಟು ಇಲ್ಲ ಪುದರ್ ಬಾರಿ ಕೂಟೋಡ್ಲ ಎಂಕುಲು ಒಂಜಿ ಬಾಂದೊಟ್ಟು ಕೊಲಕೈ ಕೊರ್ನ ಭಾಸ್ಕರ್ ಕೊರ್ನ ಕುಟ್ಟಿರುಂತಿ ಅವು ಬಾಂದೊಡ್ದು ಕುಟ್ಟಿ ಮನ್ಪುನ. ಖಾಲಿ ಕುಟ್ಟಿ ಮನ್ಪುಜಿ. ಖಾಲಿ ಕುಟ್ಟಿ ಆತು. ಬಾಂದೊಡ್ದು ಕುಟ್ಟಿ ಅನ್ಪಿ ಟೈಮ್ ಮೇರೆ ಬಾರಿ ತಾಪತ್ರ ಕಂಬಳ ಉಂತಾಯ ಬಂಟಿ. ಅವು ಮೂಲ ದೈವಲ ಪ್ರಶ್ನೆ ಪಾಡ್ನಾಗ ಕಿದೆಟ್ ರಡ್ಡ್ ಎರು ಬೋಡು ಕಂಬುಲ ಅಂತೇಳಿ ಕಿದೆಟ್ ಎರು ಬೋಡನಿ ಇಂಕ್ ಬೇರೆ ಪಂತಿನಿ. ಕಂಬುಲ ಉಂತಾರ ಆಪುಜಂಡಿ ಕಂಬುಲ ಪಂಡ ಅನಾದಿ ಪೂರ ಕಂಬುಲ ಪಂದ್ ಇಲ್ಲ ಒರಾನೆ ಬಡ್ಕ ಇರು ಉಂತಾರ ಆಪುಜಿ ದಾದಾನ ದೈವನ ತೊಂದರೆ ಬರ್ಪುಂಡು. ಅವು ಮೇರ್ನ ಅಮ್ಮ ತೀರ್ದ ಒಂಜಿ ರಡ್ಡ್ ಮೂಜಿ ವರ್ಷ ರಡ್ಡ್ ವರ್ಷ ಉಂಡು ಅರೆಗಲಂಚಿನ ಜಗ್ಗು ಕಿದೆಟ್ ಎರುಜ್ಜಿ ಅನ್ಪಿ. ಪಂಡ ದುಂಬುರ್ದ ಮೇರ್ನ ಅಮ್ಮೆರ್ ಎರು ಇತ್ತಿನಂತೆ. ಅಂದ್. ಅಂಚಾದ ಅರೆಗ್ಲ ಬೇಜಾರಾದ್ ಒಂಜಿ ಎರು ಕೊನೊಯಿ ಬೆಟ್ಟಿಗ್ ಜಗ್ಗು ಕೂಡ ಎರು ಕನಪುಜ ಎನ್ನ ಕೆಬಿಟ್ ಯಾನ್ ಕೇಂದನು ಪಂಡ ಎಂಕುಲು ದಿನಕ್ಕು ಬೊಲ್ಪುಗು ಬಯ್ಯಗಿಡಿ ಬರೊಂದಿಪ್ಪ ಬೇಲೆ ಮೂಲ ಹತ್ತಿರ್ಲ ಬೇತೆ ಕೊಂಡು ಬರೊಂದಿಪ್ಪ. ಸೊ ಮೆರೆಗ್ ಆ ಟೈಮ್ ಚೂರು ತಾಪಾತ್ರ ಅದು ಕಂಬಳ ಉಂತಾಗಂದ್ ಬಾರ್ತೆ ಇತ್ತೆ ಬೇಜಾರ್ ಮಲ್ತೆ ಯಾನ್ ಕುಡ ಕುಡ ಪಂಡ್ರೆ ಅರೆ ಬೇಲೆ ಮಲ್ತೆ ಕಾಪು ಅದೇ. ಅಂದ್ ಹೌದು. ಇದು ಇದು ಕಂಬಳ ಉಂತದೆ ದೈವರ ಪ್ರಶ್ನೆ ಕಂಬಳ ಬೋಡೆ ಉಂಟು ಅದು ಕಂಟಿನ್ಯೂಸ್. ಪೋಯಿ ವರ್ಷ ಎಂಕ್ಲೆಗ್ ಎಂಕ್ಲ ಕಿದೆಟ್ ಗಿಡ ಉಂಡತೆ ಎಂಕ್ಲ ಪುದ್ದಾಡದ ಪ್ರೈಸ್ ಆತಿಜಿ ಬೊಕ್ಕೊಂಜಿ ಮಿಜಾರ್ದಕಲ್ನ ಪುದ್ದಾಡ ಪ್ರೈಸ್ ಆಂಡ್ ಬೊಕ್ಕೊಂಜಿ ಪುರುಬುಲ್ನಕಲ್ನ ಪುದ್ದಾಡ ಪ್ರೈಸ್ ಆಂಡ್ ಪಂಡ ಎಂಕ್ ಐಕ್ ಜತೆ ಸರಿ ಇತ್ತಿಜಿ ಬೊಕ್ಕೊಂಜಿ ಇರು ಪಾಡ್ದ್ ಪ್ರೈಸ್ ರಡ್ಡ್ ಪ್ರೈಸ್ ಆಪುಂಡು ಫಸ್ಟ್ ಒಂಜಿ ಸೆಕೆಂಡ್. ಮುಲ್ತ ಬಾ ಕಾಂತಾರ ಬಾಂಧವ್ಯದ ಪುದರ್ ಬರ್ಪುಂಡು ಸೆಮಿಕ್ ಬತ್ತ ಬತ್ತ ಅವೆಂಕ್ಲ ಚೂರು ದಾದನ ಗ್ರಾಚಾರ ಆಲುಪುಂಡು ಗಿಡಪುನ ಸರಿ ಇಪ್ಪುಜಿ ಮಿಸ್ಟಿಕ್ ಪೋಪುಂಡು. ಕಂಬಳ ಕೂಟಡ್ ಈರ್ನ ಒಂಜಿ ಫೇವರೇಟ್ ಎರುವು? ಎನ್ನ ಎರು ಪಂಡ ಬಾಂಧವ್ಯಡ್. ಕೊರ್ನೇರು ಬಾರಿ ಬೇಜಾರಾಪುಂಡು ಸಂಬು ಪಂಡ ಬಾರಿ ಮೋಕೆ. ಅಂದ್ ಇತ್ತೆ ಪಂಡರ್ ಒಂಜಿ. ಸಂಬು ಪಂಡ ಎಂಚ ಗೊತ್ತುಂಡೆ ಕಿಂಜೆಡ್ ಕಂದ್ ಪರು ತುಂಬಿ ಕಂದು ಕಿಂಜೆಟ್ ಮ್ಯಾಡ್ಲ್ ಮಲ್ತಿನಿ ಲಾಸ್ಟ್ ಕನ್ನಗ ಮೇರ್ ಬೋಲ್ದ ಎರು ಕೊರ್ನಗ ಕೊರ್ಪುನ ದುಮ್ನ ಫೋನ್ ಮಲ್ತೆ ನಾಯ್ಕರಿಗೆ ಬರೋಡು ದಲ್ಪ ತುಳಸಿ ದಲ್ಪ ಕೊರ್ನಗ ಮೇರು ಎರು ಬುಡ್ರು ಕೊರ್ರ ಕೇಂಚಿ ಯಾಮಂಡ ಈರೊಂದು ದನಿ ಆದ್ ಮಾರ ಯಾನ್ ಬೇಲೆತೆ ಅವು ತಾಡು ನಾಯ್ಕರು ಜೋರು ಮಲ್ಪುಂಡು ಅಕುಲು ಒಂಜಿ ಎಲ ಮಧ್ಯ ಬರ್ತದೆ ಎರಡು ಮೂಜಿ ಕಾರ್ ಮಾತ ಇವರು ಬುಡ್ದು ಕೊರ್ದು ಮುಲ್ತುರ್ ಜಾಲು ಅಡಿಪೋತು ಅಕಲ್ನ ಅಲ್ಪ ಗಾಡಿ ನಿಕ್ಲು ತುಂತದ್ರಿ ಗಾಡಿ ಅಡಿಪೋನಾಗ ಬೊಕ್ಕೊಂಜಿ ಅಕ್ಕನ ಜಂಟ ಒಂಜಿ ಯಾನ್ ಕೊರಿಯೆ ಮೇರೆ ಮೆಗ್ಗೆತ ಫೋನ್ ಬರುವಿರುತ್ತೆ ಆರ್ಲ ಅವು ಕೊರು ಇಂಚ ಇಂಚಿನ ಗಾಡಿ ಒಂಜಿ ಪೆಟ್ಟು ಗಾಡಿ ನಕ್ಕೆ ಮಲ್ತು ಉಂಡು ಅಲ್ತಿರ್ದು ಅವೇ ಇರು ಬೊಕ್ಕ ಪತ್ತೊಂಬತ್ತು ಮಿತ್ತು ಪಿಕಪ್ ಟೆಂಪೋಡ್ ಕಟ್ಟುದು. ಬಾರಿ ಎರುಕುಲ ಮಾತ್ರ ಬರೆದು ಮಾತ್ರ ಬೇಜಾರ್ ಬುಲ್ದಿ ಮಾತ್ರ. ಅವು ಎನ್ನ ಮೋಕೆ ತಿರುಂಡ ಅವೇ. ಅವೇ. ಸಂಬು ಬಂಡಾಣ್ ಯಾನು ಅವು ಬೋಲ್ ಹೊತ್ತು ಅಕುಲು ಮುಲ್ತು ಕೊನೆ ಇರತ್ತೆ ಮಿಯಾರ್ ಕಂಬಳ ಕುದಿ ಮಲ್ಪರಂದು ಕೊನೆತೇರು. ಒಂಜಿ ಎರು ಕಟ್ಟಿಯರ ಐಕ್ ಒಂಜಿ ಎರು ಕಟ್ಟುದು ಅವು ಸರಿ ಪಾಡ್ದಿನ ಬೊಕ್ಕೊಂಜಿ ಜತೆಗೆ ಇತ್ತನಗ ಒಂಜಿ ಎರುಕು ಎಂಕ್ಲ ಎರುಕು ಸಂಬು ಎರುಕು ನುಗ ಕಟ್ಟುದಿತ್ತು ಬೊಕ್ಕೊಂಜಿ ಪಾಡುನ ನುಗ ಗಿಚ್ಚ ಹೊಡ್ತಿ ಆ ಕೋಡಿ ಗಿಚ್ಚನಗ ಯಾನ ಬೊಕ್ಕರೆಡ ಪಂಡ ಇಂಚಿನ ಕುಲೊಂದುಲ್ಲ ಆತುರುಗು ನುಗ ಕಟ್ಟೊಂದುಲ್ಲ ಯಾನ ಆ ಜನ ಸುರೇಂದ್ರನ ಆಯ್ತು ಎರು ಹಾಕುನ ಲಕ್ಕನಾಗ ಸುರೇಂದ್ರನ ಮೂಸರ್ತಿ ಲೆಪ್ಪುನಾಗ ಎರು ತುಂಬುಡ್ದಿ ನುಗ ಬತ್ತೊಂದೆ ಅವುಕ್ಕನ ಬೋಲ್ದ ಗೊತ್ತ ಟೀಮ್ ಅರೆ ಗೊತ್ತು ಇರೇ ಗೊತ್ತುಪ್ಪು ಮಸ್ತ್ ಜನ ಪೇರು ಜವನೀರು ಒಂಜಿ ಜವನೀರು ಲೆಜ್ಜಿರ ಅಲ್ಪ ಪೂರ ಬಜಿ ಯಾನು ಒಂಜೇ ಶಬ್ದ ಬನ್ನಿ ಸಂಬು ಉಂತಾಡೆ ಬನ್ನಿ ಇವರು ಬಡ್ಕ ಅಂತೀನಿ. ಆತ ಒಂಜಿ ಇರೆಡ ಒಂಜಿ. ಆರು ಅಲ್ತ ದನಿ ಉಂಡು. ಸತೀಶ್ ಶೆಟ್ಟಿ ಅಂದು. ಆರು ಬತ್ತನ ಪುಗ್ಗಿಯಲ್ಲಿ ಬುಟ್ಟಿರು. ಇವ್ರನ್ ಜನನೇ ನಾಯಕರು ತೂವರ ಸಪುರಲ್ಲ ಯಾನ್ ಪಂಡಿ ಬಿಟ್ಟು ಉಂಟು ನಾನು ತಣಿಸಿದ ಬತ್ತೇನೆ ಪತ್ತದು. ಆತ ಒಂಜಿ ಇರೆಗ್ಲ ಎರುಕುಲ ಒಂಜಿ ಬಾರಿ ಒಂಜಿ ಬಾರಿ ಮುಖ್ಯ ಯಾನ್ ಅಕ್ಕು ಮುಲ್ತು ಕುರಿ ಬೊಕ್ಕಲ ಯಾನಡೆ ಬೋಲ್ ಹೋಗ್ತು ಇಲ್ಲಿ ಯಾನ ಜೋಕುನ ಬೈಕ್ ಪೋವಂತೆ. ಐಕ್ ಏನು ಗೊತ್ತು ನೀ ರಸ್ಕ್ ಚಕ್ಕುಲಿ ಬಿಸ್ಕಿಟ್ ಬಂಡ ಬಾರಿ ಮೋಕೆ. ಯಾನು ಮಲ್ಲ ಮಾರಿ ಬಿಸ್ಕಿಟ್ 30 ರೂಪಾಯಿದ ಒಂಜಿ ಪ್ಯಾಕೆಟ್ ದೆಂಗ ಪತ್ತ ಒಪ್ಪು ಯಾನ್ ಅಕ್ಲನ ಇಂಚ ಎದುರು ಕಿದೆ ಇಂಚ ಇಲ್ಲಿ ಇಲ್ಲಿ ಪಿರಾಡ್ದು ಬರ್ರೆ ಖಾಲಿ ಜಾಲು ಬತ್ತ ಕಿದೆಟ್ ಬನ್ನ ಎನ್ನ ಖಾಲಿ ಮೂಸಲ್ ಮೇಲತಿ. ಅವಳು ಅರೆದರಸ ಮಲ್ಪು. ಇರೆ ಬತ್ತರಿಂದ ಐಕ್ ಒಂಜಿ ಗೊತ್ತಾಂಡ್. ಗೊತ್ತಾಪುಂಡು. ಯಾನ್ ಬೇತೆ ಕಂಬಳ ಅಕ್ಲನ ಟೆಂಟ್ ಕೆಲವು ಇರುತ್ತಾಗಲಿ ಟೆಂಟ್ ದಲ್ಲ ಪೋರಜ್ಜಿ ಅಂಡಲಿಂಗ್ ಪೋಡಿಗೆ ಅಪ್ಪು. ಜರ್ಸಿ ಉಂಡು ಪೋಯಿ ಬಿಟ್ಟು ಬಲೆ ಬಲೆ ಲೇ ಪೋಯಿ ಪಾತಿರ್ದು. ಮಣ್ಣ ಅಕ್ಲೆಗ್ ಅವು ಪ್ರೈಸ್ ಮಲ್ತ್ ಕೊರ್ಚಿ. ಅಕುಲು ಎಂಕುಲು ಕೊನೆ ಮುಲ್ತು ಕೊನೆನೇ ವರ್ಷ ಮಗನ ವರ್ಷ ಬೆದರಾಡ್ ಬಾರಿ ಪಾರ್ ಸೆಮಿಟ್ ಪೋಯಿನ ಎಡ್ಡೆಡ್ಡೆರ್ಲು ಇರುವೆಲ್ ಕೆಲವು ಮಸ್ತ್ ಮಸ್ತ್ ಬೆಲ್ಲಿ ಬಡಿಗೆ ಪೂರಿನ ಹಾಕುದು ಪಂಡ ಅವು ನಸೀಬಾಯಿ. ಮೆಡಲ್ ಆತಿ. ಮೆಡಲ್ ಮುಲ್ತು ಕೊನೆ ಎಂಕ್ಲೆ ಮೆಡಲ್ ಆತಿನಿ. ಅಕ್ಲೆ ಕೊನೆ ಬೊಕ್ಕ ಒಂಜಿ. ಎಂಕ್ಲ ಮುಲ್ತು ಐದು ಮುಲ್ತು ಕೊನೆ ಇರ್ಲಿಕ್ಕೆ ಬಾರಿ ಮೆಡಲ್ ಆತಿನಿ ಅವು ಮೇರೆ ಕಡೆ ಪಂಡದು ಕಾಲು ಪಂಡ್ರೆ ಜತೆ ಒಂಜಿ ಜತೆನಿಗಂತೆ ಮೇರು ಐಟ್ ಒಂಜಿ ಎಡ್ಡೆ ಒಂಜಿ ಹಾಲು ಎಡ್ಡೆ ಎಂಕುಲು ನಾಯೆರಡು ಕಿಂಜೆಟ್ ಗಿಡದ ಪ್ರೈಸ್ ಆತುಂಡು ನಾಯೆರಡು ಮಲ್ಲೆಡ್ ಗಿಡ ಗಿಡ ಪ್ರೈಸ್ ಆತುಂಡು ಬೊಕ್ಕ ಮೇರೆಡ ವಿಶಾಲ್ ಬಸ್ಸಾರು ಜೀವಂತ ಸಡ್ಡೆ ಅಂತೆ ಆರು ಮುಲ್ತು ಕೊನೆ ಏರಿ ಅರೆಗ್ ಬಲ್ಲೆಡ್ ಮಲ್ಲೆಡ್ ಪ್ರೈಸ್ ಆತುಂಡು. ಈರೆಗ್ ಒಂಜಿ ಫೇವರೇಟ್ ಎರು ಈತ್ ವರ್ಷಡ್? ಎಂಕ್ಲೆಗ್ ಪ್ರೈವೇಟ್ ಇಯರ್ ಬಂಡ ಕುಟ್ಟಿ. ಕುಟ್ಟಿ. ಅವು ಕೊಳಕೆಗ್ ಕೊಳಕೆ ಕೊರ್ತುನ. ಕೊಡ್ತೇನೆ ಬಿಟ್ಟಿ. ಏತ್ ಮೆಡಲ್ ಮಲ್ತುನ? ಆಯ್ತು ಒಂಜಿ ಸಾಧಾರಣ ಒಂಜಿ 50 ಮೆಡಲ್ ಅವೆ ಇಟ್ಟು. ನಾನೆಲ್ಲ ಬಲ್ಲೆ. ಬಲ್ಲೆ. ಈತ್ ವರ್ಷಡ್ ಈರೆಗ್ ಹೈಯೆಸ್ಟ್ ಮೆಡಲ್ ಮಲ್ತಿನ ಎರುವು ಬೊಕ ಗಿಡೈನ ಅರಿಯೆರ್ ಈರೆಗ್ ಹೈಯೆಸ್ಟ್ ಮೆಡಲ್ ಮಲ್ತ್ ಕೊರ್ತಿನ? ಎಂಕ್ಲೆಗ್ ಹೈಯೆಸ್ಟ್ ಮೆಡಲ್ ಮಲ್ತಿನ ಎರುಲ ರಾಜ್ಯಲ ಕುಟ್ಟಿಲ. ಬೊಕ್ಕ ಹೈಯೆಸ್ಟ್ ಗುರುಪ್ರಸಾದ್ ಮೆಡಲ್ ಮಲ್ದಿನ. ಸರ್ ಪನ್ಲೆ ಒಂಜಿ ಕಂಬ್ಳ ನಡಪುಂಡು ಪಂಡ ಇಲ್ಲದ ಸಹಕಾರಲ ಆತೆ ಮುಖ್ಯ ಇರ್ನ ಇಲ್ಲದ ಸಹಕಾರ ಎಂಚ ಉಂಡು ಮಿರ್ ಪೂರ ಏರ್ ಒಂಜಿ ಪರಿಚಯ ಮಲ್ತ್. ಎಂಕ್ಲೆ ಇಲ್ಲದ ಸಹಕಾರ ಮಂಡ ಎರು ತಾಂಕುನ್ ಬತ್ತ ಪೂರ ಪೊಂಜಿ ಐತೆ. ಎಂಕುಲು ಇಲ್ಲಡುಪ್ಪನ ಆಯ್ಕಿನಕ್ಕೆ ದಲ ವಹಿವಾಟು ಮತ್ತೆ ಪೋಂದಿಪ್ಪತೆ ಅಕಲ ಮತ್ತೆ ಸಹಕಾರ ಎಡ್ಡೆ ಉಂಡು ಮತ್ತೆ ಎರು ಬೋರ್ಡ್ ಉಂತೆ ಮತ್ತೆ ಎಂಕ್ಲೆ ಫಸ್ಟ್ ಸಹಕಾರ ನಮ್ಮ ಏರು ಬೋರ್ಡ್ ಒಂದು ಆರತ್ತು ಅಂದ್ ಆರು ಮಾಮಿ. ಅರೆಗ್ ಇಂಜಾತ್ ಗೊತ್ತಿನ ಆರು ಪೇಂಟೆಗೆ ಪೋನಾಗ ಅದ ಬಂದು ನಡತು ಹೋಗ್ನತೆ ಆ ಟೈಮ್ ಆರು ಬಸ್ಸಕ್ಕೆ ಬೋದು ಬಸ್ ಸ್ಟ್ಯಾಂಡ್ ಕುಲೊಂದಿರಿಗೆ ಬಸ್ ಸ್ಟ್ಯಾಂಡ್ ಕುಲೊಂದಿಪ್ಪನಾಗ ಆ ಬಾಂಧವ್ದಕ್ಕಲು ದಾಯಿ ಏರು ಕಟ್ಟುನಿ ಅರೆಗ್ ದಪ್ಪರೆ ಆಪುಜ ಅಂತೆರ್ಗೆ ಬತ್ತದು ಇಲ್ಲ ಬಂಟೇರು ನಿಕುಲು ದಾಯಿ ಏರು ಕೊಂಡು ಅಂಚ ಬೊಕ್ಕ ಆ ಪಾತೆರಗು ಯಾನ್ ಏರು ಕಟ್ಟಿನಿ ಏರವೆ ಅಕ್ಲು ದಾಯಿ ಏರು ಕಟ್ಟುನು ಅವನು ಇಲ್ಲ ಬತ್ತೆ ಎಂಗ್ಲೆಡ್ ಬಂಡೇರು ಎಂಕ್ಲು ಐಟ್ ಬೊಕ್ಕ ಏರು ಕ್ರಾಕ್ ದೆತ್ತೊಂದು ಐದು ಬೊಕ್ಕ ಕಂಟಿನ್ಯೂ ಮಾಡ್ಲ ಒಂದು ಎಂಕ್ಲಿ ಅಂಚ ಕಂಟಿನ್ಯೂ ಮಲ್ತೀನಿ ನಾನು ಅಂಚ ಹೌದಾ ದೈವಲ್ಲ ಒಂದು ಸತ್ಯಲ್ಲ ಒಂದ ಕಾರಣ ಆಶೀರ್ವಾದ ಹಾ. ಜೋಕುಲು ಕಾಲೇಜ್ ಬಂದುಲ್ಲೇರಿ ಬೊಕ್ಕ ಮಲ್ಲ ಮಾಡ್ಕೊಂತೆ ಕಮಲ ಸಮಾರ್ಲು ಜೋರುಂಡು ಇಲ್ಲೆಲ್ಲ ಉಂಡು ಅಂಚ ಬರ್ಪೆರ ಕಂಬ್ಳಗ್ ಪೂರ ಹಾ, ಕಂಬ್ಳ ಕೂಟಕ್ ಪೂರ ಕಮಲ ಬರ್ಪೇರು ಪೂರ ಎಂಚ ಇಂಟ್ರೆಸ್ಟ್ ಪೂರ ಎಂಚ ಉಂಡು ನೆಕ್ಸ್ಟ್ ಕಂಬ್ಳ ನಡಪವನ ಎಂಕುಲು ಬೊಡ್ಚಿಂದ ಬನ್ನದಿಲ್ಲ ಎಂಕಲಿಗೆ ಸಾಕಾತು ಇತ್ತಿನ ಕಮಲ ಮತ್ತ ಅಕ್ಲೆಗ್ ಬೊಕ್ಕ ದಾದ ದೇವಿ ಹೆಚ್ಚಾತೆ ಪನರ ಪೂಜೆ ಮತ್ತ ಒಮ್ಮಂಜಿದ್ದಾರೆ ಒಮ್ಮಂಜಿದ್ದಾರೇನು ನಾನು ಪದ್ಮೆ ಆತೀನಿ ನಾನು ಪುದಾರ್ ನಲಿನ ಹಾಕ್ಸಿಂದು ಅಂತ ಅರೆಲ್ಲ ಕಮಲದ ಬಾರಿ ಇಂಟ್ರೆಸ್ಟ್ ಉಂಟು ಕಮಲ ಎರು ಬೋರ್ಡ್ ಉಂಟು ಮೇಡಮ್ ಪನ್ಲೆ ಕಂಬ್ಳ ಕಂಬ್ಳದ ಬಗ್ಗೆ ಎಂಚ ಒಂದು ಎಡ್ಡೆಂದು ಒಂಜಿ ಎಡ್ಡೆ ಐದು ವರ್ಷ ಇತಿಹಾಸ ಇಪ್ಪಿನ ಅಂಚಿನ ಇಲ್ಲ ಕಂಬ್ಳ ಕೂಟಗ್ ಎಂಬತ್ತದು 24 ವರ್ಷ ಅಂಡು ಎಂಬತ್ತಿನ ಸುರುಕ್ಕೆ ಸುರುತ ಕಮಲಾಡೆ ಮೈದ್ಲಾತನ್ ಆತನ್ ಬೊಕೊಂತೆ ಉಂದಾಂಡ್ ಇತ್ತೆ ಸರಿ ಉಂಡು ಎರ್ಲುಲ್ಲ ನಾಳೆ ಎರ್ಲುಲ್ಲ ಇತ್ತೆ ನನ ಜೋಕುಲ್ನ ಟೈಮ್ ನನ ತೂವೊಡು ಜೋ ಎಂಚ ಮಲ್ಪುವೆರಿಂದ್ ಎಂಕ್ಲೆಗ್ಲ ಇಂಟ್ರೆಸ್ಟ್ ಉಂಡು ಕಮ್ಲಾಡ್ ಓ ಫೇವರೇಟ್ ಈತ್ ವರ್ಷಡ್ ಕಿದೆಟ್ ಇತ್ತಿನಿಟ್ ಇತ್ತೆ ವರ್ಷಡು ಫೇವರೇಟ್ ಪಂಡ ಕೊಟ್ಟಿ ಬೊಕ್ಕ ಸದ್ದಾಂ ಬೊಕ್ಕ ಸಂಬುಲ ಫೇವರೇಟ್ ಶಂಭು ಅಂತೆ ತಾಡೆರ ಪೂರ ಕಲ್ತುದು ಮಗಕ್ ತಾಡೆ ತಾಡೆದ ಒಂಚೂರು ಬೊಕ್ಕ ಐನ್ ಮಾರ್ ಕೊರ್ನಿ ಎಂಕುಲು ಪೋಲದ ಗುತ್ತದಕ್ಲೆಗ್ ಕಿದೆಟ್ ಇತ್ತುಂಡ ಬೊಕ ಎಂಕ್ಲೆಗ್ಲ ಪ್ರೀತಿ ಬರ್ಪುಂಡು ಅತೆ ಐಟ್ ಅಂಚ ತಾಂಕೊಂದು ಪತ್ತೊಂದು ಎಂಕುಲು ಉಪ್ಪುವ ಏರ್ಲ ಇಜ್ಜಿ ಇಲ್ಲ ದೆಕ್ಕೊಂದು ಪೂರ ಉಲಾಯಿ ಕಟೊಂದು ಸರ್ ಇಂಬೆನ ಪುದರ್ ಒಂಜಿ ಪನ್ಲೆ ಇಮ್ಮೆನ ಪುದರ್ ಮೋಡೆ ಮೋಡೆ ಎಂಕುಲು ಹಾ. ಬೈಂದೂರು ಸೈಡ್ ಕಟ್ಪಾಡಿ ಜಯ ಪೂಜಾರಿಲ ಎಂಗ್ಲ ಕಾಂತಾರ ಬಂದು ಜಗದೀಶ್ ಪೂಜಾರಿ ಪಂಡೆ ಇಂಚಂಚ ಜಗ್ಗನ ಎರು ಉಂಡು ತೂಕನ್ ಮೇರೆ ತುಯ್ಯರು ಜೋಡಿ ಹಾಕ್ತೀನಿ ಏತ್ ವರ್ಷ ಇಪ್ಪುನಾಗ ಇಂಬೆನ ಕನದರ್ ಸರ್ 4 ವರ್ಷ ಮೂಜೆ ಸ್ವಪ್ನ ಕಣನ್ ಇತ್ತೆ ಏತ್ ವರ್ಷ ಅಪ್ಪ 7 ವರ್ಷ 7 ವರ್ಷ ಉಂಡು 4 ಹೊರಟು ಉಂಡು ನಾಲ್ ಪರುಟೆ ಉಂಡು ಎಂಚೊಲ್ಲೆ ಸರ್ ಸ್ವಭಾವಡ್ ಸ್ವಭಾವ ಅನ್ಯ ಮಲ್ಪು ಇತ್ತೈತೆ ಬಂದೈತೆ 4 ಪರು ಜವನ್ ಐತೈತೆ ಅಂದ್ ಅನ್ಯ ಮಲ್ಪು ಜೋಕುಲು ತೂಬಿಡೆ ಪ್ರಾಯದಾಕಲು ತೂಬಿಟ್ಟು ಎಂಕ್ಲೆನ ತೊಯ್ಬೊಟ್ಟಿಗೆ ಒಂತೆ ಪಂಡ ಈರ ಗುರ್ತ ಪರಿಚಯ ಐತೆ ಅವೇ ಅವೇ ಗುರ್ತ ಬೊಕ್ಕ ಮೂಲ ಪ್ರಾಯದಾರ ಬೇಲೆ ಇಲ್ಲ ಅರಿನ್ ತೂಬಿಟ್ಟಿಗೆ ಒಂಚೂರು ಅಂದಾಜು ಮಲ್ಪು ಬೊಕ್ಕ ಜೋಕುಲು ಬೊಕ್ಕ ಎಂಕಲ ಮತ್ತೆ ಪರಿಚಯ ಅವು ಕಾಂಡ ಬೋಲ್ ಬರ್ಪತೆ ಎಂಕುಲು ಪರಿಚಯ ಉಂಟು ಬೊಕ್ಕ ಕೂಲಿ ಪಾಡಂದೆ ಒಂಜಿ ಥರ್ಡ್ ಪ್ರೈಸ್ ಮಲ್ತೇನೆ ಪರು ಪಾಡಂದೆ ಪಾಡಂದೆಲ್ಲ ಮೆಡಲ್ ಒಂಜಿ ಒಂಜಿ ಮೆಡಲ್ ಮಲ್ತೆ ಮೀಯಾರ್ ಮೀಯಾರ್ ಮೀ ಹಾ. ಐದು ಬೊಕ್ಕ ನೆಕ್ಸ್ಟ್ ಬಂಟ್ವಾಳ ಕಂಬಲಾಡು ನವರದ ಅವಳು ಒಕ್ಕಡೆ ಥರ್ಡ್ ಮೆಡಲ್ ಬಂಟ್ವಾಳ ಕಂಬಲಾಡು ಈ ಸರ್ತಿ ಫಸ್ಟ್ ಮೆಡಲ್ ಆತು ನಾಲ್ಕು ಕಿಂಜೆಟ್ಟು ಅಂಚೆ ಬೊಕ್ಕ ಪನಪೀಲ್ಡ್ second medal Second. ಆತು ಕೆಲವು ಇಂಚಿ ಮೋಡ ಜಾತಿಯರು ಆಜಿ ಬರಕು ಸರ್ಕೆ ಬತ್ತಿಬೇಕು ಒಂಚೂರು ಥರ್ಡ್ ಶುರು ಮಲ್ಪೀರು ಪಂಡ ಬಾಂದೂರ್ದ ಕಿದಿರು ಥರ್ಡ್ ಬಾರಿ ಕಮ್ಮಿ ಮುಲ್ತೆಂಗುಲ್ ಪಿದೇಕುನ ಬೊಕ್ಕ ಒಂದು ಥರ್ಡ್ ತಾಡ್ರ ಶುರು ಮಲ್ಪು. ಬಾಂದೂರ್ದ ಕಿದಿರು ಥರ್ಡ್ ಮಂಡ ಎಂಕುಲ್ ನಮ್ಮ ಒಂಜಿ ಆರು ಜಗದೀಶ್ ಪೂಜಾರಿ ಮೇರ್ ಮಲ್ಲ ಮಗಿ ಮೇರೆ ಸಂಬೀರು ಬಂಡತೆ ಅಂದ್ ಅವು ಒಂಜಿ ನಾಲ್ ಪರಡು ಆಜಿ ಪರಡು ಪಂಡ ಪೋಗು ಪಂಡ ಮೇರ ಅವನ್ ಬಾರಿ ಕೊಂಡೋಡ ತಾಂಕಿಯರು ಐಕ್ ಹಾಕರಲ ಮನಸ್ಸು ಬಾಪುಜಿ ಹಾಕಂದ್ ಎರುಕೊಂಡದೆ ಬಡುತು ಪೆಟ್ಟು ಬೋಡಿ ಇಜ್ಜಂಡ ಹಾಕಂದ್ ಅಂತೆ ಅಂತ ಪುತ ಪುತ ಬಂಡೆ ಜುಕ್ಕಿನ ಜೋಕುಲ್ ಲೆಕ್ಕ ಐಕ್ ಜೋರ್ ಶುರು ಅಂಚ ಅದು ಮೇರು ಎಂಕುಲು ಪುತ್ತೂರು ಸೈಡ್ ಕಂದನಿ ಎಂಕುಲು ಆಯನ ಪುದರ್ ಎಂಕುಲು ಒಂಜಿ ಸಾಯ್ಬೇರ ಗಡ್ಡೆ ಕಂದಿನಿ ಎಂಕುಲು ಮುಲ್ತ ಲೆಪ್ಪುನು ಬೋಲೆ ಆಂಡಲ ಎಂಕುಲು ಒಂಜಿ ಪುದರ್ ದಿಯ ತುಂಬ ಎಂಕುಲ ಮುಲ್ ಕಿದೇರಿ ಬಾಂದೊಟ್ಟು ಕಿದೇರಿ ಬಾಬಿ ಇರುತ್ತುಂಡು ಬಾಬು ಒಂದು ಅವು ಬುಡ್ಚಿ ಬುಡ್ಚಿ ಉಂಟು ಬೊಕ್ಕ ಆ ಪುದರ್ ನಿಂಗ್ಳು ಆಡ್ಬೇಕು ಉಂತೆ ಬೊಕ್ಕ ಬೊಲ್ಲೆಂದಿಲ್ಲ ಇತ್ತೆ ಬೊಳ್ಳೆಂದೆ ಬೊಲ್ಲೆಂದಿಲ್ಲ ಅಲ್ಲ ಈ ಸತಿ ಪ್ರೈಸ್ ಎಲ್ಲ ಮಲ್ತಿ ಅಂಚ ಎಡ್ಡೆ ಪಾರುವೆ ಹಾಗೆ ಏತ್ ವರ್ಷ ಅನ್ಸ ಹಾಗೆ ಸೇಮ್ ಆತೆ ನಾಲ್ ಐದು ವರ್ಷ ಅದೇ 5 ವರ್ಷ ಮುಂದಕ್ಕಲೇ ಎರಡು ಜನ ಜೋಡಿತ್ತೀರಿ ಬೊಕ್ಕ ಮೇರೊಂಚೂರು ಪಾರ್ನಾಗ ಒಂಚೂರು ಅರೆಗೆ ಅನ್ಯಾಯ ಮಲ್ಪ ಶುರು ಮಾಡ್ತೀವಿ ಆರ ಆಯಿರು ಕುಂಡತೆ ಇರ ಪಾರ್ನಾಗ ಮೇ ಮುಟ್ಟದೆ ಕ್ಲೀನ್ ಪಾರು ಅನ್ಯಾಯ ಮಲ್ತಿ ಬಿಟ್ಟು ಚೂರು ತಾಂಟು ಬಿಟ್ಟಿಗೆ ಅವು ಸ್ಪೀಡ್ ಕಮ್ಮಿ ಮಲ್ಪು ಅಂಚದಾರ್ ತುಯ್ಯರ್ ಒಂಜಿ ರಡ್ಡ್ ಕಂಬಳ ತುಯ್ಯ ಅಂಚ ಬೊಕ್ಕ ಬಲ್ಲಿಡ್ ಮಿನಿ ಗಿಡ. ಬಲ್ಲಿಡ್ಲ ಸೆಮ್ಮಿಕ್ ಕ್ವಾರ್ಟರ್ ಫೈನಲ್ ಪೂರ ಬತ್ತುಂಡು. ಬೊಕ್ಕ ನಾ ಕೂಡ ರಿಟರ್ನ್ ನಾಯರ್ದಿಕ್ಕೆ ದೀಯ ಕಿಂಜೆಟ್. ನಾಯರ್ ದಿನೆಟ್ ಎಂಕ್ಲ ತೋಜಿ ಬತ್ತಿಜಿ. ಐಕ್ ಬೊಕ್ಕ ಆರ್ ಒಂಜಿ ದೋಸ್ತಿ ಮೇರೆಗೆ ಎರು ಕೊರ್ತೆರ್ ತುಂದು. ಕಡಪಾಡ್ ಜಾಗ ಜಾಗ ಅಲ್ಪ ಜಗ್ಗನ್ ಇಂಚ ಒಂಜಿ ಎರು ಉಂಡು ಅವೆನ್ ಪಾಡ್ನ ಪ್ರೈಸ್ ಆಪುನ ಅಕ್ಕಂದು. ಅಂಚ ಬಂಟ್ವಾಳ ಕಂಬಳಗ್ ನವರ ಕಂಬಳಗ್ ನಿಮ್ಮನ್ನು ಪಾಡ್ದು ಬಿಜಾರದಾಗ ಹರಿನಿವಾಸದಾಗ ಪಾಡ್ದು ಗಿಡ ಪನಪಿಲ್ ಪ್ರವೀಣ್ ಕೋಟೆ ಗಿಡ ಅವಳು ಫಸ್ಟ್ ಪ್ರೈಸ್ ಮಾಡ್ತಾರೆ. ಆಯ್ ಸ್ವಭಾವಡ್ ಬೇರೆ ತೊಂದರೆ ಮೇರೆ ಸೊಬ ಈರ ಅವಳು ಮೇಪರ ತೋಟ ಕಟ್ಟಡಿ ಏರು ಪೋವಾಡಿ ಏರು ಬರಲ್ಲ ಐಕ್ ದಾಲಜ್ ಒಟ್ರಾಸಿ ತಿನ್ಪುನ ಒಂಜಿ. ಬೊಕ್ಕ ದಾಲಜ್ ಅನ್ಯಮಿನ್ ದಾಲ ತಾರ್ನೂರು ದಾಲಜ್ ದಾಲೆ ಮೇರನ ಇತ್ತೋರು ದಾಲ ಅಂದಾಜಿಜ್ಜಿ ಅವ್ಳು ಪ್ರಾಯದ ನನ ತೋಡು. ಇತ್ತೆ ಅಂದ್ ಜವನೇರ ಜವನ ಪಂಡ ದಾದ ಗೊತ್ತಿನಿ ನಾನು ಆಗಸ್ಟ್ ಲಾಸ್ಟ್ ಅನ್ನಗ ಹಿಂಗ ಕುದಿಸುವ ಅದನ್ನ ತಿನ್ಪುನು ಜಪ್ಪುನ ದಾಲ ಬೇಲೆ ಬೇಲೆ. ನಾನು ಎಲ್ಲ ನೀರು ಪೆಟ್ಟು ಬುರಿಯೋಕ್ಕ ಹೆಂಗ್ ಕೂಡ ಹಾಕಲು ಶುರು ಮಾಡ್ತೇನೆ ಚೂರು ಅಂದಾಜು ಮಲ್ಪೇರಿ ತೊಂದರೆ ಅಜ್ಜಿ ತಾರ್ನ ಮತ್ತೆ ದಾಲ ಮಾಡ್ರಿ ಅಂಚೆ ಎಂಗ್ಲು ಬಾಂಧವ್ಯ ತಾರ್ನೂರು ಬಾರಿ ಕಮ್ಮಿ ಅಂಚಿನ ಮಾತ್ರ. ಕಮ್ಲ ಇಜ್ಜಿ, ಕಮ್ಲದ ಸೀಸನ್ ಮುಗಿಂಡ್. ಇತ್ತೆ ಮೆಕ್ಲೆನ ತೂವನ್ನ ರೀತಿ ಮೆಕ್ಲೆನ ಆಹಾರ ಅವು ಪೂರ ಎಂಚ ಇತ್ತೆ ತೂವನ್ ಇತ್ತೆ ಅವು ಕಮ್ಲಗ್ಲ ನೆಕ್ಲ ಡಿಫ್ರೆನ್ಸ್ ಇಪ್ಪು. ಡಿಫರೆನ್ಸ್ ದಾಲ ಪಂಡ ಈ ಟೈಮ್ ಉಂಡತೆ ಮರಿಯೋರುಡು ಎರ್ಲೆ ಕೊರಿನ ಮೇಕ್ ಪತ್ತುನು. ಈ ಟೈಮ್ ಇತ್ತೆ ಆಟಿ ಪಂಡ ಅಲ್ಲ ಮುಗ್ಗಿ ಬಿಟ್ಟಿಗೆ ಸಂಪು ಕೊರ್ಪುಂಡು. ಗಂಜಿ ಬೊಕ್ಕ ಕೆಲ ಬೊಕ್ಕ ಕುಡು ಅಂದ ಕುಡು ಎಂಗ್ ತಪ್ಪವಾಜ ಪಂಡ ಡೈಲಿ ಡೈಲಿ ಕುಡು ಡೈ ರಡ್ಡ್ ಗೊತ್ತುಂಡು ಪೊರ್ತು. ಕುಡು ಹೆಚ್ಚಿಗೆ ಫುಡ್ ಹೆಚ್ಚಿಗೆ ಮಲ್ತೀವಿ ಗೊತ್ತುಂಡು ಹೆಂಗ್ ಕೂಲಿನತೆ ಏರ್ಪೇರ ಕದೆಪ್ಪು ಕೆಲವು ತುಂಬಿರ ಫುಡ್ ಅಂಚನೆ ಕಂಟಿನ್ಯೂಸ್ ಕೊರೊಂದಿಪ್ಪು. ಕುಡು ಕಾಂಡಲ ಬೈರ್ ತಪ್ಪವಾರಜ್ಜಿ. ಬೊಕ್ಕ ಎಣ್ಣೆ ವಾರಗೊರ ಎಣ್ಣೆ. ಬೊಕ್ಕ ಇರ ಗುಂಟು ತಾರಾಯಿ ಕ್ಯಾರೆಟ್ ಮತ್ತೆ ಬೀಟ್ರೂಟ್ ಮತ್ತೆ ಕೊರೋಡಿಗೆಲ್ಲ ಇಂಗ್ಲ ಒಂದೆಲ್ಲ ಕೊರೊಂದಿಲ್ಲ ಕಂಬ ಕರ್ಮುಡ ಕಂಬಳ ಕೈದೇಡು ಸಂಪುಣ ಇಂಚ ಐತೆ ಪಿದಾಯ್ಕ್ ಒಂದು ಬುಲ್ಪ ಕಟ್ಟು ಕುಡುಗೊರ್ ಪಿದಾಯ್ ಕಟ್ಟು ಮೇಪೀರು ಬೊಕ್ಕ ಮಧ್ಯಾಹ್ನ ಮೀಪನಲ್ತಿ ಎಣ್ಣೆ ಪೂಜೆ ಎಣ್ಣೆ ಪೂಜಿದ್ ನನಗೆ ಬಯ್ಯ ಅನ್ನಗ ಒಂಜಿ ಆಜಿ ಗಂಟೆ ಅನ್ನಗ ಕರೆಕ್ಟ್ ಟೈಮ್ ಗೊತ್ತಾಪುಂಡು ಈತ್ ಪೂರ ಎಂಕ್ಲ ಮಿಕ್ಸ್ ಚಾಲಪುಂಡು ಗುರ್ರ ಅನ್ನಗ ಒಂದು ಎಂಕ್ಲೆ ಪೊಡಿ ಮಲ್ಪುಂಡು. ಅಕ್ಲೆಗೆ ಫುಡ್ ರೆಡಿ ಆಪುನ ಅಂದಾಜ್ ನಮಕ್ ಒಂಜಿ ವನಸ್ತ ಪುರ್ತಕ ಲೆಪ್ಪಿರಿಂದ ನಮಕೆಂಚ ಅಂದಾಜ್ ಆಪುಂಡು ಅಕ್ಲೆಗ್ಲ. ಪಂಡ ದಾದ ಗೊತ್ತಿಲ್ಲ ಬಾಯಿ ಒಂಜಿ ಬರ್ಪುಜಿ. ಬೊಕ್ಕ ಮಾತೆಲ್ಲ ಪೂರ ಅಂದಾಜ್ ಗೊತ್ತಾಪುಂಡು ಮಲ್ಪುನ ಏರೆಗ್ ನಮ್ಮಲೆ. ತಾಡೋಡು ಏರೆಗ್ ತಾಡ್ರ ಬಲ್ಲಿ ಅವಳು ಗೊತ್ತಾಪುಂಡು ಬಜಿ ಪಾಪದ ಗುರ್ತದ ಮಲ್ತ್ ಈರೆಗ ಮುಟ್ಟು ಮುಟ್ಟು ಬರ್ತೈತೆ ಅಂಚೆನೆ ಗುರ್ತ ಅಂತನೆ. ಬೊಕ ಕಂಬ್ಳದ ಟೈಮ್ ಎಕ್ಸರ್ಸೈಸ್ ಒಂತೆ ಜಾಸ್ತಿ ಇಪ್ಪುಂಡು ಇತ್ತೆ ಎಂಚ ಐನ್ ವಾಕಿಂಗ್ ಮಲ್ಪುನ ವಾಕಿಂಗ್ ಅಂಚ ಜಿ ಅವು ಕಂಡುಡಿಗ ತೋಟ ಕಟ್ಟು ದಪ್ಪುನ ಒಂಜಿ ಮಲ್ಪವರು. ದಪ್ಪನ ಕಂಬಳ ಮುಟ್ಟ ಮುಟ್ಟ ಕುದಿಯನಗ ದಪ್ಪು ಬೊಕ್ಕ ಬಯ್ಯ ಬಯ್ಯನ ಒಂಜಿ ಆಜಿ ಗಂಟೆ ಹಿಡ್ದು 5 ಗಂಟೆ ಆಜಿ ಗಂಟೆ ತಿರ್ಗಾವ ತಿರ್ಗಾವ ಎರಡು ಜನ ಪಾತದ್ದು ಪಂಡೈಕಲಿಗೆ ಕೈ ಕಾಲು ಮಾತ ಬಂದು ಬಳೆ ತಿರ್ಗಾದು ಬೊಕ್ಕ ಬೆಚ್ಚ ನೀರು ಮೈತದ್ದು ಎಣ್ಣೆ ಪೂಜೆ ಕೊಡ ಕಿದೆಡ್ ಕಡ್ದು ಕೊಡ ಅಂಚೆ ಕುಡು ಮಾತ ಕೊಡ್ಪುಂಡು. ಸರ್ ಈತು ಪೊರ್ತು ಪಾತೆರ್ದ್ ಇರ್ನ ಒಂಜಿ ಕಂಬ್ಳ ತಂಡದ ಒಂಜಿ ಭವ್ಯ ಇತಿಹಾಸದ ಬೊಕ ಇತ್ತೆ ಎಂಚ ನಡತೊಂದುಂಡು ಐನ್ ಮಾತ ಎಂಕ್ಲೆನ ವೀಕ್ಷಕರಿಗೆ ತೆರಿಪಾದ್ ಕೊರಿಯರ್ ಎಂಕ್ಲೆನ ಚಾನೆಲ್ ದ ಪರವಾದ್ ಚಾನೆಲ್ ನ ವೀಕ್ಷಕರನ ಪರವಾದ್ ಇರೆಗ್ ಮಸ್ತ್ ಧನ್ಯವಾದ. ಅಂಚನೆ ಇರ್ನ ಕಂಬ್ಳದ ತಂಡ ನನಾತ್ ಯಶಸ್ಸು ಪಡೆಯಡ್, ನನಾತ್ ಮೆಡಲ್ ಮಲ್ಪಡ್, ನನಾತ್ ಪುದರ್ ಮಲ್ಪಡ್ ಪನ್ಪಿನ ಒಂಜಿ ಆಶಯ. ಓಕೆ ಎಂಕಲ್ಲ ಮಾತ ಮಾತಾಡಲ್ಲ ಧನ್ಯವಾದ ನಿಮಗೆ.